ಇರೇಗದಾದಿ ಬೋರ್ಡ್ ಬಂಗಾರ ತತ್ತಿ ಬೋರ್ಡ್ ಹಾಯ್ ಮಕ್ಕಳಿಲ್ಲ ಗುಡ್ ಮಾರ್ನಿಂಗ್ ಇನ್ನಿತ್ತ ವಿಡಿಯೋ ಸ್ಟಾರ್ಟ್ ಮಾಡ್ತೊಂದಿಲ್ಲ ಇನ್ನಿತ್ತ ಎಂಕುಲು ಮಾಮಿನ ಇಲ್ಲಾಗ ಪೋವೊಂದಿಲ್ಲ ಏರ್ಪುರ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿದ್ದಾರೆ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಅಂತೆಯೇ ಶೇರ್ ಮಲ್ಪಲೆ ಓಯ್ ದೂರ ಬಿದ್ದಾಗ್ನಿ ದೂರ ಬಿದ್ದಾಗ್ನಿ ಬಿಯೋ ಕಾಯಿನೆ ಥ್ಯಾಂಕ್ ಯು ಸೈಡ್ बोलो गाड़ी ಎಂಕುಲು ಮಾಮಿನ ಇಲ್ಲ ಬತ್ತ ಜೋರು ವರ್ಷಾರೊಂದು ಬರ್ಸನೆ ಫುಲ್ ಅದು ಸ್ಪೆಷಲ್ ಮಲ್ದೇರು ದೊಡ್ಡ ದಾದಾಚೋ ಅವು ಕಾಲು ಅನ್ಪ್ಲೆ ಬಕ್ಕ ಕಣ್ಕಾಗ ತೋಣಸ್ ಮಲ್ಪೆ ಚೂರು ನೀರು ಒಣಸ್ ಮಲ್ಪನ ಅಂದಿಯಾ ಇನ್ನೊಂದು ಇತ್ತೀನಿ ಅಂಚೆ ಮಾಮಿನ ಇಲ್ಲಾರ್ದು ಬತ್ತ ಅಂಚೈನಿ ಇತ್ತ ಇಂಕ್ಲ ರಾತ್ರಿ ಒಂಜಿ ಮದುಮೆ ಮತ್ತು ಬರೋದಿಲ್ಲ ಒಣಸೋದು ಸಾಹಿತ್ಯ ಪ್ರಿಪ್ರೇಷನ್ ಪೂರ ಮಲ್ತೊಂದಿತ್ತ ಪೂರ ರೆಡಿ ಆಂಡ್ ದಾದ ಪೂರ ಮಲ್ತದ್ದು ತೋಚವ ಗೀ ರೈಸ್ ಎಗ್ ಗ್ರೀನ್ ಚಿಕನ್ ವೆಜ್ ವೆಜ್ ಸಾರು ಇದು ಚಿಕನ್ ಸಾರು ಪಾಯಸ ಗೀ ರೋಸ್ಟ್ ನಾರ್ಮಲ್ ರೈಸ್ ಜೋಕುಲ್ ಪೂರ ವೈದ್ಯರು ದಾದ ಮಲ್ಪುನು ದಾದ ಮಲ್ಪುನು ಬಂಗಾರ ಪೇಯೋ ಅಮ್ಮ ಎನ್ನ ಕುಂಟು ಮರ್ತು ಹುಲ್ಲೆ ದಾದಿ ಬೋಡು ಬಂಗಾರದ್ದು ಅಂತೂ ಕಂಚ್ಕೋತ ಜೆಚ್ಚಲ್ ಪ್ಲಾನ್ ಇತ್ತು ನಂಚ್ಕೊಂಡು ನನಗೆ ಎರಡು ಕಾಲ
ಬೂರ್ವಾ ಬೂರ್ವಾ ಐದು ಜನ ಏರು ಬೋರ್ಡ್ ಬಂಗಾರ ತೆತ್ತಿ ಬೋರ್ಡು ಚಿಕನ್ ಬೋರ್ಡು ಬೋರ್ಡು ಪಾ ಬೋರ್ಡು ಚಿಕನ್ ತಿನ್ಲೇ ಹೊರ್ತಿ ಖಾಲಿ ಒಂಜಿ ಪೂಂಬೆ ಒಂದು ತಿಂದು ಪೋಯಿನಾ ಒಂದೊಂದೇನಾ ಅಲ್ಲೇ ಬರೀ ಮುಂದೆ ಅಯ್ಯೋ ದೇವ ಕಾಯಿ ಪಟ್ಟು ಪುರಂದಲೆಗೆ ಬಾಯ್ ಬಾಯ್ ಟಾಟಾ ನೇ ಕೊಂಜಾತನ ಬಿನ್ನಿರ ಕಡಪು ಮಂಚ ಬದ್ದಿ ದೀಪತ್ತೆ ಬಾಯ್ ಬಾಯ್ ದಿಶು ದೊಡಮ ವರ್ಚಾ ದೊಡಮ ಕುಲ್ಲಡ್ ಬರ್ವೆ ಚಿಕ್ಕಿನ ಮಧ್ಯ ಮಧ್ಯ ಫೋಟೋ ಬರ್ಕೊಂಡು ಇಷ್ಟು ತೂತು ಬೀಳ್ತೀನಿ ಅಮ್ಮ ಬಾಯ್ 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 ಕ್ಲೀನಿಂಗ್ ಪುರ ಅಂಡ್ ಕ್ಲೀನಿಂಗ್ ಪುರ ಆದಿತ್ತೆ ನನ್ನ ಜಪ್ಪನು ಅಂಚೆ ನೀನಿತ ವೀಡಿಯೋಲ್ ನೀಡಿಗೆ ಎಂಡ್ ಮಾಡ್ತೊಂದುಲ್ಲೆ ನನ್ನ ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವೆ ಬಾಯ್ ಬಾಯ್ ಥ್ಯಾಂಕ್ ಯು